ಗೈಸ್ ಫೈನಲಿ ಯಾನ್ನರ್ತಿನದ ಐಟ್ ಬೆಂಡೆಕಾಯಿ ಆತಂಡು ಐಕ್ ಕಾಂಡೆ ಕೊಯ್ದು ಮಧ್ಯಾಹ್ನ ಕಜಿಪ್ ಮಲ್ತೆ ಬಯ್ಯಾನಗ ಬೆಂದೂರ್ ಸೂಪ್ ಆರ್ದು ಟೈಮ್ ಇಜ್ಜಂಡ್ ಪಂದ್ ಇತ್ತೆ ಜಾಲರ್ತೊಂದುಲ್ಲೆ ಮಾತಾ ಬೇಲೆ ಅದು ರೆಸ್ಟ್ ಮಲ್ಪುಗಂದು ಕುಲೊಂದಿಪ್ಪುನಗ ಮೆಗ್ದಿ ಬತ್ತಲ್ ಬರ್ತಿರ ಪೋರಂಡಿ ನನ್ನ ಪಿದಾರ್ದಿ ಜನ ಯಬಾ ಕಾಂಡೇರ್ ದಿಂಚಿ ಬೇಲೆ ಮಂತದ ಬಚ್ಚಿದಿಂಡಿಯಾ ಪಿರ ಪಿದಾರ್ದು ಪೋಪುನಿ ಪಂಡ ಎಂಡೆ ಎನರ್ಜಿ ಇಜ್ಜಿ ಬರ್ತ ಬಂತಾತ ಲೇಟ್ ಆಂಡ್ ಬೇಗ ಪೋಯಿಯಾ ಸರಿ 2 ನಿಮಿಷ ರಪ್ಪ ರೆಡಿ ಆದ್ ಬರ್ಪೆ ಉಂಟು ಮಾತಾ ಬೇಲೆಲ್ಲ ಮುಗಿತದ ಅರ್ಜೆಂಟ್ ಆದ ಫಂಕ್ಷನ್ಸ್ ಪಿದಾರ್ದ ಪೋಪುನಿ ಪಂಡ ಟೈಮ್ ಲೇಪುಜಿ ಉದಸಿನ ಲಾಪುಂಡು ಐತ ಬಗ್ಗೆ ಯೋಚನೆ ಮಲ್ಪೊಡ್ಚಿ ಯಾನಿಕ್ಲೆಗ್ ರಡ್ ಪ್ರಾಡಕ್ಟ್ ಯೂಸ್ ಮಲ್ತದ 2 ನಿಮಿಷ ಎಂಚ ಸಿಂಪಲ್ ಆದ ಮೇಕಪ್ ಮಲ್ಪೊಲಿ ಪಂದು ಕೊರ್ಪೆ ಫಸ್ಟ್ ಮೂಲು ಫೇಸಸ್ ಗೆ ನಡದಕ್ಲ ಸ್ಟ್ರೋಬ್ ಕ್ರೀಮ್ ಪಾಡೊಂದುಲ್ಲೆ ಇನ್ನು ಇನ್ಸ್ಟಂಟ್ ಗ್ಲೋ ಕೊರ್ಪುಣ ಅಂಚನೆ ಶಿಯಾ ಬಟರ್ ಹೈಲೋರಾನಿಕ್ ಆಸಿಡ್ ಉಂಡು ಆಲ್ ಡೇ ಹೈಡ್ರೇಷನ್ ಲ ಕೊರ್ಪುಂಡು ಐದು ಬುಕ್ಕ ಮೂಲು ಫೇಸಸ್ ಗೆ ನಡ 3 in ಹೈಡ್ರಾ ಮ್ಯಾಟ್ ಫೌಂಡೇಶನ್ ಸ್ಟ್ರೋಬ್ ಕ್ರೀಮ್ ದೊಟ್ಟಿಗೆ ಮಿಕ್ಸ್ ಮಲ್ತದ ಈ ಫೌಂಡೇಶನ್ ಉಂಡತೆ SPF 30+ ಅಂಚನೆ ಮಾಯಿಶ್ಚರೈಸರ್ ಲ ಉಂಡು ಬೊಕ ಬಿಲ್ಡೇಬಲ್ ಕವರೇಜ್ 24 hours ಹೈಡ್ರೇಷನ್ ಲ ಕೊರ್ಪುಂಡು ಈ ಸ್ಟ್ರೋಬ್ ಕ್ರೀಮ್ ನ ಹೈಲೈಟರ್ ಆದ್ಲ ಅಪ್ಲೈ ಮಲ್ಪೊಲಿ ಲಾಸ್ಟ್ ಗೊಂಜಿ ಲಿಪ್ಸ್ಟಿಕ್ ಪಾಡಿ ಐನೆ ಬ್ಲಷರ್ ಆದ್ಲ ಯೂಸ್ ಮಲ್ತೆ ಮಾತಾ ಪೊಣ್ಣುಲೆಗ್ಲ ಮದಿಮೆ ಫಂಕ್ಷನ್ಸ್ ಪೋನ ಗಂಡಲ ಸಿಂಪಲ್ ಆದ ಮೇಕಪ್ ಮಲ್ಪೊಡೊಂದು ಇಪ್ಪುಂಡು ಅಂಡ್ ಓ ಪ್ರಾಡಕ್ಟ್ ದೆತ ನೋಡು ಇಂಚ ಮೇಕಪ್ ಮಲ್ಪೊಡೊಂದು ಗೊತ್ತಿಪ್ಪುಜಿ ಐಕ್ ಗಂಟೆಗಟ್ಟೆಲ ರೆಡಿ ಆವೊಂದು ಕುಲ್ಲೆರೆ ಸ್ಟೇಜ್ ಅನ್ನಕ್ಲೆ ಇನ್ನೇನು ಟ್ರೈ ಮಲ್ಪೊಲಿ ಲಿಂಕ್ ಬೋಡಾಂಡ ಕಮೆಂಟ್ ಮನ್ಪುಲೆ.